ಮಾತ ಬಂಧು ಮಿತ್ರರಿಗೆ ಅರ್ತಿಪಿರ್ತಿದ ನಮಸ್ಕಾರ. ಯಾನು ಅರುಣ್ ಉಳ್ಳಾಳ್. ದಕ್ಷ ಕ್ರಿಯೇಷನ್ಸ್ ಮುಕುಲು ನಿಕ್ಲೆಗ್ ಪೊರ್ಲುದ ಒಂಜಿ ಅಪ್ಪೆನ ಬಗೆತ ಪದೊನು ಓ ಎನ್ನ ಅಪ್ಪೆ ಪನ್ಪುನ ಪುದರ್ಡ್ ಅರ್ಪಿತ ಮಲ್ತೊಂದು. ಈ ಜಗತ್ತದ ಮಾಮಲ್ಲ ಕಾವ್ಯವಾದ ಕುರಂಚಿನ ರಾಮಾಯಣಡು ಒಂಜಿ ಪಾತೆರ ಬರ್ಪು. ಜನನಿ ಜನ್ಮಭೂಮಿಸ್ಯ ಸ್ವರ್ಗಾದಪಿ ಗರಿಯಸಿ. ಈ ಪೆದ್ದಿನ ಅಪ್ಪೆ ಬೊಕ ತುಂಬುದುನಂಚಿನ ಭೂಮಿ ಅವು ಸ್ವರ್ಗಡ್ದುಲ ಮಿತ್ತಗೆ. ಅಂಚಿನ ಅಪ್ಪೆನ ಸೀಮಾತೀತವಾಯಿನ ಬಾನದ ಲೆಕ್ಕ ಕಡಲದ ಲೆಕ್ಕ ಅನಂತವಾಯಿನಂಚಿನ ಮೋಕೆದ ಬಗೆಟ್ ಓ ಎನ್ನ ಅಪ್ಪೆ ಪನ್ಪುನ ಒಂಜಿ ಪೊರ್ಲುದ ಪದ ನಿಕ್ಲೆಗ್ ಅರ್ಪಿತವಾಗುಂಡು. ಈ ಪದನು ಬರೆತಿನಾರು ಎನ್ನ ವಿದ್ಯಾರ್ಥಿ ಆಯ್ನಂಚಿನ ನಿಖಿತ್ ಶೆಟ್ಟಿ ಕುತ್ತಾರ್. ಈ ಪದನು ಪಂಡದು ಪೊರ್ಲುದ ದನಿ ಸೇರಾಯಿನಾರು ಬಹುಮುಖ ಪ್ರತಿಭೆ ಪದ ಪನ್ಪುನೇಟು ಮಲ್ಲ ಪುಗರ್ತೆನು ಪಡೆಯೊಂದು ಪುನಂಚಿನ ಮಿತ್ರರೈನ ಮನೀಶ್ ಕುತ್ತ. ದುರಿತ್ ಬೆಜ್ಜ ಪನ್ಪುನಾರು ಬಾರಿ ಪೊರ್ಲುಡು ಇನ್ನೆಲ್ಲ ಸಂಪಲಿತದು ಜೋಡಣೆ ಮಲ್ತದೆ. ಅಂಚ ಪುನಗ ದಕ್ಷ ಕ್ರಿಯೇಷನ್ಸ್ ಮುಕ್ಕಲು ಪ್ರಸ್ತುತಿ ಮಲ್ಪುನ ಈ ಪದನು ನಿಕಲು ದಿಂಜ ಸಂಖ್ಯೆಡ್ ಕೇನೋಡು ಕೇಂದು ಜಾತಿ ಇಷ್ಟ ಮಿತ್ರರಿಗೆ ಪಟ್ಟನೋಡು. ಆ ಮೂಲಕ ಈ ಯುವ ಪ್ರತಿಭೆಲು ಮೂಜಿ ಜನ ಏರುಲ್ಲೇರು ಐತೆ ಪಿರೋ ಬೆಂದಿನ ತಂಡದಾದುಂಡು ಅಕ್ಲೆ ಮಾತರಗಲ ಮಲ್ಲ ಮೋಕೆದ ಮುದ್ರೆ ದೀತಿನಂಚಿನ ಪ್ರೀತಿದ ಆಶೀರ್ವಾದ ಮಲ್ಪೋಡು ಪನೊಂದು ಕೇನ್ವರತೆ ಪದ. ನಮಸ್ಕಾರ.